Krishna ಶುಭದಿನ ಮಾತ್ರೆಗ್ಲಾ ಅಂಚೊಲ್ಲರ್ ಪೂರ ಕಾಂಡೆ ಕಾಂಡೆನೆ ಎನ್ನ ಮೊಬೈಲ್ ತೂದೆ ಎಂಕ್ ಮಂಡೆ ಬೆಚ್ಚ ಆವೊಂದುಂಡು ಎನ್ನ ಐಫೋನ್ ಇತ್ತುಂಡತೆ ಐತ ಅವಸ್ಥೆ ತೂಲೆ ದಾದ ಆತುಂಡು ಪಂಡುದು. ಆಕ್ಚುಲಿ ಐಟ್ ಮಸ್ತ್ ಫೋಟೋಸ್ ಪೂರ ಇತ್ತುಂಡು ಅವೆ ಐನ್ ಯಾನ್ ಪೂರ ಒಂತೆ ದಿನ ಆಯಿ ಬೊಕ ಪೊಸ ಮೊಬೈಲ್ ಗ್ ಪಾಡ್ಗ ಅಂದ್ ದೀದಿತ್ತೆ. ಅಂಚನೆ ದೀದಿತ್ತೆ ಅವು ತೂನಗ ದೀನವ್ಲೆ ಬ್ಯಾಟ್ರಿ ಮಲ್ಲ ಅದು ಪುಡದೆ ಪೋತುಂಡು ಎಂಕ್ ಪೋಡಿಗೆ ಆಂಡ್ ಒಂಜಿ ವೇಳೆ ಯಾನ್ ಯೂಸ್ ಮಲ್ತೊಂದಿತ್ತೆ ಐನ್ ಆಂಡಲ ಯೂಸ್ ಮಲ್ಪುನಗ ಮಿನಿ ಪುಡದುಂಡ ಎಡ್ಡೆ ಕತೆ ಆತು. ಸೊ ಬಟ್ ಶೋಕಿತ್ತಿನವು ಮೊಬೈಲ್ ಬ್ಯಾಕ್ ಪೂರ ತೂನಗ ಉಂಡತೆ ಮೊಬೈಲ್ ಏತ್ ಎಡ್ಡೆ ಉಂಡು ಉಂದೆ ನೋಡ್ ತೂವೊಲಿ ನಿಕ್ಲೆ ಹಾಳಾತಿನಂಚ ತೋಜುಂಡು ಇಜ್ಜತ ಬಟ್ ಆತ್ ಲಾಯ್ಕ್ ಇತ್ತ್ಂಡ್ ಮಸ್ತ್ ಪಂಡ ಮಸ್ತ್ ಬೇಜಾರ್ ಆತುಂಡು ಎಂಕ್. ಬಟ್ ದಾದ ಮಲ್ಪುನು ನಮಕ್ ಐಟ್ ದಾದಲ ಇಜ್ಜತೆ ಎಂಕ್ಲೆ ಮೊಬೈಲ್ ಗ್ ಆಪುನ ಇಜ್ಜಿ ಅಂಚಾದ್. ಎಲ್ಲರ ದುಃಖ ಎಲ್ಲರ ದುಃಖ ಅವು ದಪ್ಪಗ ಪುಟಪುಂಡು. ಓ. ಈತ ದಪ್ಪದ ಪುಟಪುಂಡು. ಹ್ಮ್. ಬ್ಯುಸಿ ಬೇಲೆ ದಾದಕ್ ಪಂಡ ಇಲ್ಲಲ್ ಬೇಲೆ ಕುಲ್ಲೆರ್ ಮರ್ದ್ ಬುಡ್ರೆ ಇತ್ತುಂಡು. ಅಂಚಾದ್ ಇನಿಕುಲು ತರಕಾರಿ ಮಲ್ತಿನಿ, ತರಕಾರಿ ಬೀನ್ಸ್ ಆಜಾಯಿನ ಬೊಕ ಗಂಜಿ ಅಂಚನೆ ಖಾಲಿ ಬೀನ್ಸ್ ಆಜಾಯಿನ ದಾಯೆಗ್ ಪಂದ್ ತೆಕ್ಕರೆದ ಒಂಜಿ ಪಚಡಿ ಅಂಚ ಮಲ್ತೊಂದುಲ್ಲೆ. ಮಸ್ತ್ ಸಲ ಮಲ್ದೆ ಅತೆ ನಿಕ್ಲೆಗ್ ಗೊತ್ತಿಪ್ಪು, ಎಂಕ್ಲ ಮಸ್ತ್ ಇಷ್ಟ ಅಂಚ ಅವೆನೆ ಮಲ್ತೊಂದುಲ್ಲೆ. ಲಾಯ್ಕ್ ಆಪುಂಡೆ ಎಂಕಂತ ಎನ್ನ ಫೇವರೇಟ್. ಒಂಚೂರು ಒಗ್ಗರಣೆ ಕೊರ್ಂಡ ಕಚಂಬರ್ ತೆಕ್ಕರೆನ್ ಕಟ್ ಮಲ್ತುದು ಚಟ್ನಿ ಕಡೆಲೆಕ ಕಡೆದ್ ಪಾಡ್ದ್ ಚೂರು ಗಟ್ಟಿ ಮಲ್ತುದು ಒಂಜಿ ಒಗ್ಗರಣೆ ಕೊರ್ಂಡ ಸೂಪರ್ ಆಯಿನ ಲಾಯ್ಕ್ ಪಚಡಿ ರೆಡಿ ಆಪುಂಡು. ಸೊ ಐನ್ ಮಲ್ತೆ. ಅವಾಯ್ ಬೊಕ್ಕ ನನ ಉಂದು ಕೆತ್ತಿದ ಆಮ್ಲೆಟ್ ಮಲ್ಪುಗ ಅಂದ್ ಉಲ್ಲೆ. ಐಟ್ ಒಂಜಿ ರಡ್ಡ್ ಜನ ತರಕಾರಿ ಬೊಕ್ಕ ಯಾನ್ಲ ತರಕಾರಿ ಅತೆ. ಅಂಚ ಅಕ್ಲೆಗ್ ಉಂದು ತೆಕ್ಕರೆದ ಆಪುಂಡು ಬೊಕ್ಕ ನಾನ್ ವೆಜ್ ದಕ್ಲೆಗ್ ಆಮ್ಲೆಟ್ ಆಪುಂಡು ಪಂಡುದು. ಅಂಚ ಅವೆನ್ಲ ಮಲ್ತೊಂದುಲ್ಲೆ. ನಿಕ್ಲೆಗ್ ಗೊತ್ತುಂಡತ ಮರ್ದ್ ಪೂರ ಬುಡ್ರೆ ಇತ್ತುಂಡ ಪಂಡ ಬೆಚ್ಚ ನೀರ್ಲ ಗಡಿ ಗಡಿ ದೀವೊಡಾಪುಂಡು ಎಂಕ್ಲೆ ದಿಕ್ಕೆಲ್ಡೆ ದೀಪುನು. ಅಂಚಾದ್ ಬೇಲೆಲ ಇಪ್ಪುಂಡು. ಎಂಕ್ ಬೇಲೆ ಪೂರ ಇಪ್ಪುನಗ ಉಂಡತೆ ವ್ಲಾಗ್ ಮಲ್ಪರೆನೆ ಮನಸ್ ಆಪುಜಿ, ಬಚ್ಚದಲ ಇಪ್ಪುಂಡು. ಬೊಕ ದಾದ ಮಲ್ಪುನ ಅಂದ್ ಬೊಕ ತೋಟಗ್ ಪೂರ ಪೋದು ವ್ಲಾಗ್ ಮಲ್ಪೆರೆ ಆಪುಜಿ. ಕೆಲವರೆಗ್ ವಿಡಿಯೋ ಪೂರ ಬರ ಇಷ್ಟ ಇಪ್ಪುಜಿ ಅತೆ ಬೇಲೆ ಬರ್ಪುನಕ್ಲೆಗ್ಲ ಕೆಲವರೆಗ್ ಇಷ್ಟ ಆಪುಜಿ. ಅಂಚಾದ್ ಯಾನ್ ಜಾಸ್ತಿ ಬೇಲೆಗ್ ಪೂರ ಇಪ್ಪುನಗ ವ್ಲಾಗ್ ಮಲ್ಪುಜಿ, ಸರಿ ಆಪುಜತೆ ಅಂಚಾದ್. ಅಂಚನೆ ಇತ್ತೆ ಬೇಲೆ ಪೂರ ಆದ್ ಪೂರ ದೆಕ್ಕ್ ದೀವೊಂದು ಉಲ್ಲೆರ್. ಇನಿ ಬೇಗ ಮರ್ದ್ ಬುಡ್ದಾಂಡ್ ಪಂಡ ಕೋಡೆನೆ ಸ್ಟಾರ್ಟ್ ಆತುಂಡು ಅಂಚಾದ್. ಬೊಕ್ಕ ಎನ್ನ ಮಗೆ ತೂಲೆ ಮೆರೆನೆ ಆಯನ ಬರ್ಡೇ ಗಿಫ್ಟ್ ತಿಕ್ಕುದಿತ್ತುಂಡತ ಐನ್ ದಾದ ಮಲ್ತುದೆ ಇಂದ್ ಚಪ್ಪಲ್ದ ಸಂಜಿತ್ ಕೊರ್ದಿತ್ತೆ ಚಪ್ಪಲ್ ಐತ ಸೈಡ್ ದ ಬೆಲ್ಟ್ ನ್ ಪೂರ ದೆತ್ತುದು ವಾಚ್ ಲೆಕ್ಕ ಮಲ್ತುದಿತ್ತೆ ಗಮ್ಮು ಪೂರ ಪಾಡ್ದು. ಆಯೆ ಇಂಚಿನ ಲೋಟನೆ ಬೇಲೆಡ್ ಪೂರ ಬಾರಿ ಹುಷಾರಾಯೆ. ತೂಲೆ ಚಪ್ಪಲ್ ಪೂರ ದೆತ್ತ್ ಐಕೆ ನೆರೊಂದಿತ್ತೆ. ಇಂಚ ಮಲ್ತ್ ನನ್ ನೆಕ್ಸ್ಟ್ ನಿಕ್ಕೆರಂಡ ಗ್ಯಾರಂಟಿ ಗಿಫ್ಟ್ ಕೊರ್ಪುಜೆರ್ ಮಾರ್ರೆ, ಅಂಚ ಕೊರ್ನ ಗಿಫ್ಟ್ ನ್ ಪೂರ ಹಾಳ್ ಮನ್ಪೆರೆ ಬಲ್ಲಿ ಪಂಡುದು ಐಕ್ ತೆಲ್ತೊಂದು ಕುಲ್ಲಿಯೆ ಬೊಕ. ಅಗೇಲಿ ಇವರ್ಪನ. ಮೊಬೈಲ್ ತೂವರ ಬಲ್ಲಿ ಜೋಕುಲು. ಮಲ್ಲ ಇಲ್ಲಗ್ ಬರಿಯರೆ ಇತ್ತನೆ ಅಗೇಲ್ ಇತ್ತುಂಡು ಅಂಚ ಅಡೆಗ್ ಬತ್ತ ಅಲ್ಪ ಪವಿತ್ರ ಉಂಡತೆ ರೆಡಿಕ್ಷನ್ ಸೀರೆ ದೆತ್ತೊಂದು ಇತ್ತಲ್ ಐನ್ ಪೂರ ತೋಜವೊಂದಿತ್ತಲ್. ಕಡಿಮೆ ಕಡಿಮೆಗೆ ಎಡ್ಡೆ ಸೀರೆ ಇತ್ತುಂಡು ಅಂಚ ಐನ್ ತೂವೊಂದಿತ್ತಲ್. ಲಾಯ್ಕ್ ಇತ್ತುಂಡು ಸೀರೆ ಪೂರ ಅಲೋಲು ಉಜಿರೆದಂಚಿದಾನ ಒಲ್ಲ ದೆತ್ತೊನ್ನಾಗೆ ಅಂಚ ಐನ್ ತೂವೊಂದಿತ್ತ. ನಮ್ಮ ಪೊಂಜೊನಕ್ಲೆ ಅವ್ವೆ ಬೇಲೆ ಅತ್ತೆ, ಸೀರೆ ಇತ್ತುಂಡ ಸೀರೆ ತೂಪುನ, ಡ್ರೆಸ್ ಇತ್ತುಂಡ ಡ್ರೆಸ್ ತೂಪುನ. 300 ಗಾವ್ ಒಂದು ಲಂಗ ಪೂರ ಬೊಲ್ಲಾಯರ. ಆನ್ಲೈನ್ ತೂಯಿ ಅಡಿಗೆ ಆರ್ಡರ್ ಮನಸ್ ಪೂರ ಆಯ್ ಬೊಕ್ಕ ಮೂಲು ಮಲ್ಲಕ್ಲೆನ ಪೂರ ಅಕ್ಲೆನ ದುಂಬುದ ಕಾಲದ ಸ್ಟೋರಿ ಪನೊಂದುಲ್ಲೆರ್ ಒರ ನಿಕ್ಲೆ ಕೆಬಿ ಕೊರ್ದು ಕೇನ್ಲೆ. ಕಾತ್ರೆ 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 ನೀರು ಜಾಸ್ತಿ ಅವನು ಅಂಚಿ ಪೊಪ್ಪುಲೆಕ್ಕ ಇಂಚಿ ಬರ್ಪುಲೆಕ್ಕ ಬೊಕ್ಕ ಅವುಲೆ. ಲಾಟ್ರಿ ಅವ ಅಡ್ಡಂತ ಬರ್ತೇನೆ ನಿಜಮಂಡ ಅವರಿಗೆ. ಕರ್ನಾಟಕ ಎಲ್ಮಡೆ ಇಪ್ಪುನಾಗ ನೀನು ಎರಡು ಏತತ್ತಿ ಹೈಟ್ ಬದಲು ಕೊಡುತ್ತಾರೆ. ರಮವರ ನೆಲಸತ್ತಿನ ಅಲ್ಲ ನೀರುಣ್ಣ ಯಾರಾಲ. ಅದು ಎರಡು ಎರಣ ಬೇರೆ ಕೊಡುತ್ತ ಯಾರು ಸತ್ಯ ಪನ್ಪ್ಯಾನ್ ಏಪು ಬೇರೆ ಕೈಟ್ ಬದಲು ಅಲ್ಲಿ ಆಮೇಲೆ ಬಂದಾಗ ಬೇರೆ ಕೈಟ್ ಬರ್ತಾ ಇರ್ತೀನಿ. ಎಂಕುಲು ಆಮೇಲೆ ಕುಳ್ಳು ಏನು ಯಾರು ಯೋಗಿ ನೀವು మీరు బాబన్నల ఎప్పుడు నికులు మీందు ರಾಮ ಲಕ್ಕಗೆ ಹೈಸ್ಕೂಲ್ ಮೇನ ತಿಪ್ಪೆ ಮೇರು ಕೈಟ್ ಮತ್ತು ಕಡಪುರ ಚಡ್ಡಿ ಅವನು ಆಮೇಲೆ ಚಡ್ಡಿದ ಮೇಲೆ మీరు అంటింది చడ్డిದ ಮೇಲೆ ಮತ್ತು ಬರೀನಿ ದುಷ್ಟ ಚಂಡಿ ಅವೇ ಇತ್ತೆ ನಿಕ್ಲೆನ ಕೇಕು ಮುಂತು ಅಳೆ ಮುಟ್ಟ ಸ್ಕೂಟರ್ ಬೋಡು ಉಂದು ಬೋಡು ರಿಕ್ಷಾ ಬೋಡು ಎಂಕುಲು ಸತ್ಯ ಪನ್ಪೇನು ದ್ವೇ ರಕ್ತೇಶ್ವರನಲ್ಪ ದ್ವೇ ಯಾನ ರೇಖಾ ದ್ವೇ ರಕ್ತೇಶ್ವರನಲ್ಪ ದ್ವೇ ಪೈನಣ್ಣಿ ಎಂಕುಲು ಏತ್ತು ತುಂಬೊಂದು ಪೋತಿರು ಎಂಕುಲು ಕಾರು ಅಡಿಗೆ ತಿಕ್ಕುಜ್ಜಿ ರಾತ್ರಿ ಮಾತ ಎಂಕ್ ಬನ್ನೇಟ ಕೋಡಿಗೆ ನಿತಿಗೆಲ್ಲ ಬರೋಣ ನಾನು ಆತ ನೀ ಕಡತೆ ಮುಂದೆ ಬರೋದು ಮಕ್ಕಳು ಮಕ್ಕಳು ಈ ಹೈಸ್ಕೂಲ್ ఉండತಿ high school high school college ಇಲ್ಲ ಪೆರ್ನೇಡ್ ಹೈನ ఉండొತ್ತು ಇಂಕುನ ಇಂಕುಲು ಏತ್ ಕಷ್ಟ ಗೊತ್ತ ಇತ್ತೆ ಅಂಚನೆ ಅಲ್ತ ಬತ್ತನ ಬತ್ತಾಯಿ ಬೊಕ್ಕ ಎಂಕ್ಲೆನಲ್ಲ ಕರೆಂಟ್ ಇಜ್ಜಿ ಪಂಡ ಬರ್ಸಾತ್ ಅಂಚ ಕರೆಂಟ್ ಲ ಕೊರ್ಪುಜೆರ್ ಬೊಕ್ಕ ಎಂಕ್ಲ ಇನ್ವರ್ಟರ್ ಲ ಹಾಳಾತ್ಂಡ್ ಅಂಚ ಕೃಷ್ಣ ಬುಲ್ತೊಂದು ಕುಲ್ದೆ ಆಯಗ್ ಶೆಕೆ ಇಪ್ಪುನ ಜಾಸ್ತಿ ಕೃಷ್ಣಗ್ ಶೆಕೆ ಪಂಡ ಆಯಗ್ ಒಂಜಿ ಗಳಿಗೆ ಫ್ಯಾನ್ ಇಜ್ಜಿಂಡ ಬೇಗ ಪರ ಸ್ಟಾರ್ಟ್ ಒಂಜಿ ಆಯನ ಹೀಟ್ ಶರೀರ ಎನ್ನಲ ಆಯನಲ ಸೇಮ್ ಅಂಚ ಬುಲ್ತೊಂದಿತ್ತೆ ಬೊಕ್ಕ ಎಂಚ ಆಂಡಲ ಸಮಾಧಾನ ಮಲ್ತುದು ಜೆಪ್ಪಯೆ ಆಯನ್. ಯಾನ್ ಎನ್ನ ಬರ್ಡೇ ದ ವ್ಲಾಗ್ ಲ ನೆತ್ತೊಟ್ಟಿಗೆ ಪಾಡೊಂದುಲ್ಲೆ ದಾದೆಕ್ ಪಂಡ ಎನ್ನ ಬರ್ತ್ಡೇ ಆಯಿನ ಆಗಸ್ಟ್ ಮೂಜೆಕ್ ಬಟ್ ಯಾನ್ ಕನ್ನಡಡ್ ವ್ಲಾಗ್ ಪಾಡ್ದೆ ತುಳುಟು ಪಾಡ್ದಿಜ್ಜಾಂಡ ನಿಕ್ಲೆ ಗೊತ್ತಾಪುಂಡು ಎನ್ನುವೆ ಎನ್ನ ಪ್ರಾಬ್ಲಮ್ ಪಂಡ ಒರ್ತಿ ಆತೆ ಪೂರೆಲ ಒರ್ತಿರ್ದೆ ಅವಡ ಅವಲ ರಡ್ಡ್ ರಡ್ಡ್ ಚಾನಲ್ ಗ್ ಪಾಡ್ನ ಪಂಡ ಬಂಗ ಆಪುಂಡು ಎಡಿಟಿಂಗ್ ಮಸ್ತ್ ಬುರುಂಡು ಅವು ಮಲ್ಪುನಕ್ಲೆಗೆ ಗೊತ್ತುಂಡು ನಿಕ್ಲೆ ಎನ್ನುವರ್ ಬೇರೆ ಏಪೇಪದ ವಿಡಿಯೋ ಏಪೇಪ ಪಾಡುವೆರ್ ಪಂಡುದು ಬಟ್ ಅವು ಏತ್ ಬಂಗ ಉಂಡು ಎಂಕ್ ಮಾತ್ರ ಗೊತ್ತುಂಡು ನಿಕ್ಲೆ ಅರ್ಥ ಮಲ್ತೊಂದು ಬರಂದ್ ಎನ್ನುವೆ ಉಂದೆನ ಬರ್ಡೇ ದಾನಿದ ವ್ಲಾಗ್ ಒಂದು ದೇವಸ್ಥಾನಕ್ ಪೋಯೆರೆಲ ಆಯ್ತು ಎನ್ನ ಬರ್ತ್ಡೇ ದಾದಕ್ ಪಂಡ ಪೋಯೆರೆ ನಿಕ್ಲೆ ಗೊತ್ತುಂಡು ಮನದಾನಿ ಆಟಿ ಅಮಾವಾಸ್ಯೆ ಇತ್ತುಂಡತೆ ಅಂಚ ಇಲ್ಲ್ ಕ್ಲೀನ್ ಪೂರ ಮನ್ಪೆರೆ ಇತ್ತುಂಡೆ ಎಂಕ್ ಅಂಚ ದೇವಸ್ಥಾನಕ್ ಪೋಯೆರೆ ಆಯ್ಜಿ ಬೇರೆಗ್ಲ ಟೈಮ್ ಇಜ್ಜಂಡಿ ಯಾನ್ ಪೋಪುನಂಡ ರಿಕ್ಷಾ ಪೂರ ಮಲ್ತೊಂದು ಪೋವೊಡು ಬಟ್ ಆತ್ ಟೈಮ್ ಇಜ್ಜಂಡಿ ಎಂಕ್ ಫುಲ್ ಇಲ್ಲ್ ಕ್ಲೀನ್ ಮನ್ಪೆರೆ ಇತ್ತುಂಡು ಪಂಡ ಬಿನ್ನೀರ್ ಪೂರ ಏರಾಂಡಲ ಬತ್ತುಂಡ ಇಲ್ಲ್ ಒಂಚೂರು ನೀಟ್ ದೀವೊನೊಡು ಆಪುಂಡತೆ ಅಂಚ ಅದು ಫುಲ್ ಕಾಡೆಡ್ದ್ ಬೊಕ್ಕನೆ ಯಾನ್ ಅರಿ ಪೂರ ಕಡೆಯರ ಪಾಡ್ದಿತ್ತೇನೆ ಕೊಟ್ಟಿಗೆಗ್ ದುಂಬು ನಾನಿ ಅರಿ ನೇನೆರೆ ಪಾಡ್ದಿತ್ತೆ ಅಂಚ ಇನಿ ಕಾಂಡೆನೆ ಅರಿ ಪೂರ ಕಡೆದ್ ಐನ್ ಬಂದ ಬರ್ರದೀದ್ ಐಟ್ ಬೊಕ್ಕ ಕ್ಲೀನಿಂಗ್ ಪೂರ ಸ್ಟಾರ್ಟ್ ಮಲ್ತೆ ಸ್ಟಾರ್ಟ್ ಮಲ್ತುದು ಬೆಡ್ ರೂಮ್ ಉರ್ದು first kitchen clean ಮಲ್ತಿನ ಐಡ್ ಬೊಕ್ಕ bed room clean ಮಲ್ಪೆರೆ ಬತ್ತೆ ಅತನಗ ನಮ್ಮ ಕೃಷ್ಣಣ್ಣೆಲ ಎಂಕ್ ಒಂಚೂರು ಹೆಲ್ಪ್ ಮಲ್ಪೆರೆ ಅಂದ್ ಬೈದೆ. ಅಮ್ಮ ಕೈ ಬಚ್ಚೊಂದುಂಡು. ಅಂದ ಕೈ ಎನ್ನ ಮೂಲು ಬೇಲೆ ಯಾನಗ ತಾತ ಪುಲ್ಲಿನಲ್ಲ ಬೇಲೆ ಆವೊಂದುಂಡು ಯಾನ್ ಇನ್ಯೆ ಇನಿ ಪಿದಯಿಲ ಯಾನ್ ಪೂರ ಅಡ್ತಾನಗ ಇನಿ ಬೇಲೆ ಯಾನಗ ಏತ್ ಕೊರ್ತ ಆವೊಂದು ಪಾಪ ಪೊಪ್ಪ ಯಾನ್ ಪನಂದೆನೆ ಆರ್ ಸಿಟ್ ಔಟ್ ಪೂರ ಅಡ್ತೊಂದುಲ್ಲೆರ್ ನೀರ್ ಪಾರ್ದ್ ಕೃಷ್ಣೆಲ ಆರ್ನೊಟ್ಟುಗು ಪೋತೆ ಆಯೆ ಬೇಲೆ ಮಲ್ತುಜಿಂಡಲ ಉಪದ್ರ ಮಲ್ಪುರೆ ರೆಡಿ ಇಲ್ಲ ಆಂಡಲ ಪೂರ ಒರೆಸುದು ಕೊರೊಂದುಲ್ಲೆ ಐಟ್ ಪೂರ ಹುಷಾರಾಯೆ ಐನ್ ಅಂಚಿನ ಬೇಲೆಡ್ ಅವ್ರು ಓದುಲ ಮಣ್ಣಾಗ ಚೂರು ಪಿರ ಬೂರ್ವೆ ಇಂಚಿನ ಬೇಲೆಡ್ ಪೂರ ಮಸ್ತ್ ಹುಷಾರಾಪೆ ಅಂಚ ಪೊಪ್ಪಲ ಪಾಪ ಮಸ್ತ್ ಹೆಲ್ಪ್ ಮಲ್ತೊಂದುಲ್ಲೆರ್ ಎಂಕ್ ಇನಿ ಇಜ್ಜನೆ ಯಾನೆ ಪೂರ ಮಲ್ದೊಡತ ಪೊಪ್ಪ ಅಮ್ಮ ಇಪ್ಪುನೆಡ್ದಾವರ ಅವು ಒಂಜಿ ಹೆಲ್ಪ್ ಎಂಕ್ ನನ ಇಲ್ಲ್ ಪೂರ ಅಂಚನೆ ತೇರಾಂಡ ಬಿನ್ನೆರ್ ಪೂರ ಬರ್ಪೆರ್ ಇಂದ್ ಪನ್ನಗ ಇಲ್ಲ್ ಒಂಜಿ ಕ್ಲೀನ್ ಮಲ್ತಿವೊಡು ಆಪುಂಡು ಅವ್ಲ ಎಂಕ್ಲೆ ನಿಕ್ಲೆ ಗೊತ್ತುಂಡು ಪರಾತ್ ಪರಾತ್ ಇಲ್ಲಾಂಡಲ ಓಕೆ ಬಟ್ ಧೂಳು ಗೊತ್ತಾಂಡೆ ಮಸ್ತ್ ಧೂಳು ಪಂಡ ಎಂಕ್ಲೆ ಪುಗೆಟ್ಟ್ ದಿಕ್ಕೆಲ್ಡ್ ಅತ ಅಡಿಗೆ ಪೂರ ಮಲ್ಪುನವು ಮಸ್ತ್ ಬಲೆ ಪೂರ ಆಪುಂಡು ಅಂಚನೆ ಯಾನ್ ಫ್ಯಾನ್ ಚೂರು ಕ್ಲೀನ್ ಮಲ್ತೊಂದುಲ್ಲೆ ಐಟ್ ಮಸ್ತ್ ಧೂಳು ಇತ್ತುಂಡು. ಮಲ್ತಿ ಬೊಕ ಅಂಚ ಅವರ ಪೂರ ಕ್ಲೀನ್ ಮಲ್ತ್ ಬುಡ್ಪುನ ಗಡಿ ಗಡಿ ಮಲ್ತೊಂದು ಕುಲ್ಲುಜಿ ದಿನಕ್ಕೊಂಜಿ ಬೇಲೆ ಅಂದ್ ಮಲ್ತಿ ಬೊಕ ವರಾನೆ ಮಲ್ಪುನ ಯಾನ್. ಅಂಚನೆ ಚೂರು ಜಾಸ್ತಿ ಉಂಡು ಬೇಲೆ. ಅಂಚನೆ ಕೊಟ್ಟಿಗೆ ಕಟ್ರೆ ಮಾಮಿಲ ಬಾಡದು ಉಲ್ಲೆರ್ ಏಪಲ ಯಾನ್ಲ ಸೇರ್ ಮಾಮಿಲ ಸೇರ್ದ್ ಕೊಟ್ಟಿಗೆ ಕಟ್ಟೊಂದು ಇಪ್ಪುವ. ಈ ಸಲ ಎಂಕ್ ಕ್ಲೀನಿಂಗ್ ಉಂಡು ಅಂಚ ಮಾಮಿಯೇ ಪೋಯೆರ್ ದಿಕ್ಕೆಲ್ಗ್ ಸೂ ಮಲ್ತುದು ಇರೆನ ಬಾಡದು ನನ ಕೊಟ್ಟಿಗೆ ಒಂಚೂರು ಕಟ್ಟುವೆರ್. ನಮ್ಮಲ್ಪ ಆಟಿ ಅಮಾವಾಸ್ಯೆಗ್ ಏಪಲ ಕೊಟ್ಟಿಗೆ ಮಲ್ಪುವನೆ ನಮ ಪಂಡ ಬರ್ಪೆರ್ ಅತೆ ಏರಾಂಡಲ ಒಂಜಾತಿಗೆನಕುಲು ಬರ್ಪೆರ್. ಇಜ್ಜಿಂಡ ಏರಾಂಡಲ ಅಮ್ಮೆರ್ನ ಫ್ರೆಂಡ್ಸ್ ಪೂರ ಇಂಚ ಬನ್ನಗ ಕಟ್ಟದ ಕೋರಿಲ ಕೊಟ್ಟಿಗೆಲ ಮಲ್ಪುನ ಅವು ದುಂಬುರ್ದು ಒಂಜಿ ಕ್ರಮಗೆ ಮುಲ್ ಮಾಮಿ ಮಲ್ಪುವೆರ್ ಆಟಿ ಅಮಾವಾಸ್ಯೆಗ್. ಅಂಚ ಇತ್ತೆಲ ಐನ್ ಮಲ್ತೊಂದು ಪೋವೊಂದುಲ್ಲ. ದುಂಬು ಪೂರ ಮಸ್ತ್ ಜನ ಬರೊಂದಿತ್ತೆರ್ಗೆ ಮಾಮ ಪೂರ ಇಪ್ಪುನಗ ಮಾಮಗ್ ಕಟ್ಟಗ್ ಪೋಪುನ ಬಾರಿ ಮರ್ಲಿಗೆ ಅಪಗ ಅಪಗ ಪೂರ ಮಸ್ತ್ ಜನ ಬರೊಂದಿತ್ತೆರ್ಗೆ. ಮೂಲು ದಾದ ಗೊತ್ತುಂಡೆ ನಮ್ಮಲ್ಪನೆ ನಿಕ್ಲ್ ತೂದಿಪ್ಪರ್ ಒಂಜಿ ವರ್ಷ ಆರಿಕಲ್ಲೆಡ್ ನಿನ್ನ ಒಂಜ ಒಂಜಿ ವರ್ಷ ನಮ್ಮಲ್ಪನೆ ಮಾಪುನತೆ ಅಲ್ಪ ದೈವೊಲೆನ ಪೂರ ಉಂಡು. ಸೊ ಅಲ್ಪ ದೈವಕ್ಕೇನುಂಡೆ ಅವು ವರ್ಷಡ್ ಈತ್ ದಿನ ಎಂಕ್ ಕಟ್ಟ ಮಲ್ತುದು ನೆತ್ತೆರ್ ಕೊರೊಡು ಪಂಡ ಒಂಜಿ ಇಪ್ಪುಂಡತೆ ದುಂಬುರ್ದು ಒಂಜಿ ಸಂಪ್ರದಾಯ. ಸೊ ಐನ್ ಮುಲ್ಪ ಮುಂದುವರಿಸೊಂದು ಪೋವೊಂದುಲ್ಲೆರ್ ಆತೆ. ಅಂಚನೆ ಎಂಕುಲು ಅತ್ತಿಗೆನಕ್ಲೆ ಪೂರ ಪಂತ ಐಟ್ ಇತ್ತೆ ಏತ್ ಜನ ಬರ್ಪೆರ್ ಗೊತ್ತಿಜ್ಜಿ. ಐಟ್ ಅಪ್ಪುಲ ಎಂಕ್ಲ ಲೆಕ್ಚರ್ಲ ಮಲ್ಲತ್ತಿಗೆಲ ಬರ್ಪ ಅಂದ್ ಅಕ್ಲ್ನ ಒಂಜಿ ಕನ್ಫರ್ಮ್ ಉಂಡು. ಅಕ್ಲು ಮಾತ್ರ ಎಲ್ಲೆ ಬರ್ಪ ಅಂದ್ ಪಂತೆರ್ ಇನಿ ಬರ್ಪೆರೆ ಇಜ್ಜ ಗೊತ್ತಿಜ್ಜಿ ಎಂಕ್. ಸೊ ಅಂಚಾದ್ ಏರ್ ಪೂರ ಬರ್ಪೆರ್ ನನಲ ಕನ್ಫರ್ಮ್ ಇಜ್ಜಿ. ಓಕೆ ತೂಕ ಏರ್ ಪೂರ ಬರ್ಪೆರ್ ಗೊತ್ತಾಪುಂಡು ಅತ್ತ ಎಲ್ಲೆ ನಮಕ್. ಅಂಚ ಇತ್ತೆ ಒರ ಕ್ಲೀನ್ ಪೂರ ಮಲ್ತೊನ್ಗ. ಅಂಚನೆ ಇನಿ ಬರ್ಡೇ ಎಂಕ್ ಉಂದುವೇ ಆಂಡ್ ಇನಿ ಎನ್ನ ಬೇಲೆ ಮಲ್ತ್ ಮಲ್ತ್ ಉಂಡತೆ ಎನ್ನ ಬರ್ತ್ಡೇ ಎಂಕ್ ಮರತ್ತೆ ಪೋತುಂಡು ಬರ್ತ್ಡೇ ಇಂದ್ ಗೊತ್ತಾವೊಂದಿಜ್ಜಿ ಎಂಕ್. ಲಾಸ್ಟ್ ಟೈಮ್ ಆಂಡಲ ಒಂಜಿ ದೇವಸ್ಥಾನ ಗಂಡಲ ಪೋದಿತ್ತೆ ಈ ಟೈಮ್ ಒಡೇಗ್ಲ ಪಾಯೆರೆ ಆತಿಜಿ ಎಂಕ್. ನೀ ಮ್ಯಾಗಿ ಕನದಿತ್ತುಂಡು ಅಂಚ ಮ್ಯಾಗಿ ಮಲ್ತುದು ಕೊರೊಂದುಲ್ಲೆ ಕೃಷ್ಣಗ್ ಯಾನ್ ಹಣ್ಣು ಪೂರ ಚೂರ್ ಚೂರ್ ತಿನೊಂದುಲ್ಲ. ಬರ್ತ್ಡೇ ಸ್ಪೆಷಲ್ ತಿತ್ತು ಕುಲ್ಲು ತಿನ್ನುಂಬೆ ಬೆಲ್ಲ ತಿನ್ನೋಡು ಅವನಿಗೆ ತಿನ್ಲಿಕ್ಕೆ ಆಗ್ತಿಲ್ಲ ಅಂತ ಉಂಟು. ಫ್ಯಾನ್ ತೆಪ್ಪೋಡ ಕೃಷ್ಣ. ಅರಪ್ಪ ನೀರು ಪಾರ್ತದು ನೀರು ಪಾರ್ದು ಐಟ್ ಮಣ್ಣೆ ತಿಕ್ಸ್ನಿ ಮಗಳ ಸುಲಭ ನಾನು ಅಲ್ಪದಿದ್ದು ಇದೇ ಅಲ್ಪದಿದ್ದು ಅಲ್ಲಿ ಸಿತ್ತಿನ ಅಷ್ಟೇ ನಿಜ. ಏತ್ ಲಾಯ್ಕ್ ಕೊಟ್ಟಿಗೆ ಕಟ್ಟುವೆರ್ ಪಂದ್ ಎಂಕೊಂದು ಗೊತ್ತೇ ಇಜ್ಜಾಂಡ್ ಅವೇ ಮದಿಮೆಗ್ ದುಂಬು ಇಂಚ ಪೂರ ಕೊಟ್ಟಿಗೆ ಕಟ್ಟುವ ವಿಷ್ಯನೆ ಗೊತ್ತಿಜ್ಜಾಂಡ್ ಮದಿಮೆ ಆಯಿ ಬೊಕ್ಕನೆ ಗೊತ್ತಾಯಿನಿ. ಯಾನ್ ಕಟ್ರೆ ಏಪ ಸ್ಟಾರ್ಟ್ ಮಲ್ತಿನಿ ಪಂಡ ಮಾಮಿಗ್ ಹುಷಾರಿಜ್ಜಾಂಡ್ ತುಲೆ ಕಾರ್ ಬೇನೆ ಇತ್ತುಂಡು. ಅವೆಡ್ದ್ ಬೊಕ್ಕ ಯಾನ್ ಕಟ್ರೆ ಸ್ಟಾರ್ಟ್ ಮಲ್ತಿನಿ. ಐಕ್ ದುಂಬು ಯಾನ್ ಕಟ್ಟೊಂದಿತ್ತೆ ಒಂಜಿ ರಡ್ಡ್ ಆತಿಜಿ ಮಾಮಿಯೇ ಕಟ್ಟೊಂದಿತ್ತಿನಿ. ಅಪಗ ಯಾನೆ ಮಲ್ಪೆರೆ ಟ್ರೈ ಮಲ್ತೆ ಪಂಡ ಮಾಮಿ ಇಜ್ಜಾಂಡತೆ ಸೊ ಅರೆಗ್ ಹುಷಾರಿಜ್ಜಾಂಡತ ಅಂಚ ಯಾನೆ ಮಲ್ತೊಂದಿತ್ತೆ. ಮಾಮಿಡ್ದವರ ಕೆಲವೊಂಜಿ ಅಡಿಗೆಲ ಯಾನ್ ಆಲ್ಮೋಸ್ಟ್ ಅಡಿಗೆ ಪೂರ ಕಲ್ತಿನ ಮಾಮಿನ ತೂದೆ. ಮಾಮಿ ಮಲ್ತೊಂದಿತ್ತಿನ ತೂದೆ ಯಾನ್ ಕಲ್ತಿನಿ. ಒಂತೆ ಪೂರ ಆರ್ನೆಡ್ದವರನೆ ಕಲ್ತಿನಿ ಯಾನ್. ಅಂಚ ನನ ಕೊಟ್ಟಿಗೆ ಪೂರ ಕಟ್ಟುದಾಂಡ್ ನನ ಬಯ್ಯಗ್ ಬಂದ ಬತ್ತಿ ಬೊಕ್ಕ ಮೈಪುನ ಒಂಜಿ ಬೇಲೆ ಬೊಕ್ಕ ಚಿಂತನಮ್ಮ. ಎಂಕ್ ಮಸ್ತ್ ಇಷ್ಟ ಕೊಟ್ಟಿಗೆ. ಅಂಚನೆ ಕೊಟ್ಟಿಗೆ ಪಂಡ ಏರೆಗ್ ಪೂರ ಇಷ್ಟ ಅಂದ್ ಕಮೆಂಟ್ ಮಲ್ತ್ ಪನ್ಲೆ. ಕೊಟ್ಟಿಗೆಲ ಕಟ್ಟದ ಕೋರಿಲ ಎನ್ನ ಮಾತ್ರ ದುಂಬು ಎನ್ನ ಫೇವರೇಟ್ ಕಟ್ಟದ ಕೋರಿ ಇತ್ತೆ ಬಯ್ಯನಗ ಸರ್ಪ್ರೈಸ್ ಆದ್ ಅತ್ತಿಗೆನಕ್ಲು ಬತ್ತೆರ್ ಎಂಕ್ಲೆ ಗೊತ್ತೇ ಇಜ್ಜಾಂಡ್. ಪಂಡ ಬರ್ಪೆಂದ್ ಪಂದಿಜ್ಜಾಂಡ್ ಪಂಡ ಅಕ್ಲು ಆಟಿ ಅಮಾವಾಸ್ಯೆದಾನಿ ಬರ್ಪ ಪಂದಿತ್ತೆರ್ ಅತ್ತಿಗೆಲ ಮಲ್ಲ ಅತ್ತಿಗೆಲ ನಮ್ಮ ಅಪ್ಪುಲ. ಬಟ್ ಸರ್ಪ್ರೈಸ್ ಆದ್ ಬತ್ತೆರ್ ಖುಷಿ ಆಂಡ್ ಎಂಕೊರ. ಪಂಡ ಅಕ್ಲು ಬರ್ಪೆರ್ ಗೊತ್ತಿಜ್ಜಾಂಡ್ ಬಟ್ ಆಂಡಲ ಮನಸ್ಸುಡ್ ಒಂಜಿ ಕೊಡಿತ್ತೆಂಡ್ ದಾಯೆ ಪಂಡ ಅಪ್ಪುಗು ರಜೆ ಇತ್ತೆಂಡ್ ಸೊ ಅಂಚಾದ್ ಬರುವೆರ್ ದಾಯೆ ಪಂಡ ಇನಿ ಬತ್ತುದಿಜಿಂಡ ಅಕ್ಲು ಆಟಿದ ಅಮಾವಾಸ್ಯೆ ಬತ್ತಿನ ಮನದಾನಿ ಕಾಂಡೆ ಬಲಿಪೊಡು ಅವು ಅಪ್ಪುಗ್ ಇಷ್ಟ ಇಪ್ಪುಜಿ ಬತ್ತುದು ಪೋಯೆರೆ ಅಲೆಗ್ ಅಜ್ಜಿ ಇಲ್ಲ್ ಪಂಡ ಆಂಡ್. ಅಲೆಗ್ ಒಂಜಿ ದಿನ ಬತ್ತ್ ಪೋಯೆರೆ ಇಷ್ಟ ಇಜ್ಜಿ ಅಂಚಾದ್ ರಡ್ಡ್ ದಿನ ಕುಲ್ಲುದು ಇಂಚ ಇತ್ತ್ಂಡ ಬರ್ಪಲ್ ಸೊ ಅಂಚಾದ್ ಒಂಜಿ ಕೋಟ ಆವೊಂದಿತ್ತ್ಂಡ್ ಅತ್ತಿಗೆನಕ್ಲು ಬರ್ಪೆರಾ ಪಂಡುದು. ಸೊ ಬತ್ತೆರ್ ಅವು ಒಂಜಿ ಖುಷಿ ಆಂಡ್ ಅನ್ಶುಲ ಇತ್ತೆ ಅತ ಅನ್ಶುಗು ಕೃಷ್ಣಗಂತ ಕೇಂಡನೆ ಬೊಡ್ಚಿ ಒರ ಮಲ್ಲ ಜೀವ ಬತ್ತಿಲೆಕ ಆತಿಂಡ್ ಕೃಷ್ಣಗ್ಲ ಅನ್ಶುಗ್ಲ ಆತಿಡೆ ಬರ್ಪುನ ಪಂಡ ಮಸ್ತ್ ಇಷ್ಟ ಆಯಗ್. ಕೃಷ್ಣನಡೆ ಪೋಯಿ ಪೋಯಿ ಇಂದ್ ಪನೊಂದಿಪ್ಪುವೆಗೆ ಆಯೆ ಅಲ್ಪ ಇತ್ತ್ಂಡಲ ಸಂಡೆ ಪೂರ ತಿಕ್ಕುನಗ. ಕೃಷ್ಣನಡೆ ಪೋಪಂದಾಲ್ ಒಂಜಿ ರಡ್ಡ್ ದಿನಕ್ ದುಂಬು ಪಂಡ ಬೊಕ ಅವ್ವೇ ರಾಗ ಆವೊಂದಿಪ್ಪುಂಡು ಕೃಷ್ಣನಡೆ ಪೋಯಿ ಕೃಷ್ಣನಡೆ ಪೋಯಿ ಪಂಡುದು. ಟೈಸನ್ ಕೋರಿಲ ಕನದಿತ್ತೆರ್ ಅವು ಏಪಲ ಆಟಿ ಆಟಿ ಅಮಾವಾಸ್ಯೆದ ದುಂಬುನಾನಿ ಟೈಸನ್ ಕೋರಿ ಕನತ್ ಸುಕ್ಕ ಮಲ್ಪುನು ನಮ. ಪಂಡ ಏರಾಂಡ ಬಿನ್ನೆರ್ ಪೂರ ಬತ್ತುಂಡ ಬೋಡಾಪುಂಡು ಅಂಚ ಇನಿ ಸುಕ್ಕಲ ಇತ್ತುಂಡು. ಅಂಚನೆ ಅತ್ತಿಗೆಲ ಬತ್ತುದು ಕೊಟ್ಟಿಗೆನ ಅತ್ತಿಗೆ ಮೈತೇರು ಇರೆ ಮಾಮಿ ಮಲ್ತ್ ದೀದಿತ್ತೆರ್ ಅಂಚ ಈ ಸಲ ಅರಿ ಕಡೆಯಿನ ಯಾನ್ ಕೊಟ್ಟಿಗೆ ಇರೆ ಕಟ್ಟಿನ ಮಾಮಿ ಕೊಟ್ಟಿಗೆ ಮೈತಿನ ಅತ್ತಿಗೆ ಇಂಚ ಆತುಂಡು. ಅಂಚ ಇತ್ತೆ ಜೋಕ್ಲೆಗ್ ಪೂರ ಅಪ್ಪು ಕೊರೊಂದುಲ್ಲ ಕೃಷ್ಣಗ್ಲ ಕೊರೊಂದಿತ್ತಲ್ಲ ಅಂಚನೆ ಅಂಶುಗ್ಲ ಚೂರು ಕೊರೊಂದಿತ್ತಾಲ್. ಇಲ್ಲಿ ಒರ ಜನ ಇಲೆಕ ಆಂಡ ಅಂಚನೆ ಆತೆ ಮಲ್ಲ ಇಲ್ಲ್ ಇಪ್ಪುನಗ ಪಂಡ ಎಂಕ್ಲ ಇಲ್ಲ್ ಚೂರು ಮಲ್ಲನೆ ಇಜ್ಜಿಂಡ ಯಾನ್ಲ ಮಾಮಿಲ ರಡ್ಡೇ ಜನ ಅತ್ತ ಬೋರ್ ಆಪುಂಡು ಜೋಕ್ಲು ಪೂರ ಸ್ಕೂಲ್ ಪೋಯಿ ಬೊಕ ಮಸ್ತ್ ಜನ ಬತ್ತಿನ ಖುಷಿ ಆಪುಂಡು ಅವರ ಇಲ್ಲ್ ನಿಲೀಕೆ ಜನ ಇಪ್ಪುಡು ಪಾತೆರೊಂದಿಪ್ಪ ಜೋಕುಲ್ಲ ಇತ್ತ್ಂಡ ಐಡ್ದ್ ಖುಷಿ ಅಂಚ ಮನಸ್ಸು ಖುಷಿ ಆಂಡ್ ಅಬ್ಬಾ ಅಂದ್ ಬರ್ತ್ಡೇ ಒಂಜಿ ಸರ್ಪ್ರೈಸ್ ಆದ್ ಬಿನ್ನೆರ್ ಬತ್ತಿಲೆಕ ಆಂಡ್ ಎಂಕ್. ಅಂಚ ನನ ಮಾತೆರ್ಲ ವನಸ್ ಮಲ್ತುದು ಬೊಕ್ಕ ಜೆಪ್ಪುನು ನನ ಕೊಟ್ಟಿಗೆ ಒಂಜಿ ಮಲ್ತ್ ಅವರ ಎಲ್ಲೆ ಲಂಜಿ ನನ ರಡ್ಡ್ ಮೂಜಿ ದಿನ ತಿಂಡಿಗ್ ಒಂಜಿ ಬಂಗ ಇಜ್ಜಿ ಎಂಕ್ಲೆಗ್. ಒಂಜಿ ಎಡ್ಡೆ ದಾದೆಗ್ ಪಂಡ ಕೊಟ್ಟಿಗೆ ಮಲ್ತ್ಂಡ ಉಂಡತೆ ಒಂಜಿ ಮೂಜಿ ದಿನ ತಿಂಡಿಗ್ ಆಪುಂಡು ದಾದ ತಿಂಡಿ ಕಾಂಡೆ ತಿಂಡಿ ದಾದ ಮಲ್ಪುಂಡ ಒಂಜಿ ಮಂಡೆ ಬೆಚ್ಚ. ಒಟ್ಟು ಕೊಟ್ಟಿಗೆ ಪೂರ ಮಲ್ತ್ಂಡ ಅವು ಒಂಜಿ ಏತ್ ದಿನ ಆಂಡಲ ದಾಲ ಆಪುಜಿ ಒಂತೆ ಫ್ರಿಡ್ಜ್ ಪೂರ ದೀದ್ ಗುಂಡ ಬೆಚ್ಚ ಮಲ್ತೊಂದಿತ್ತ್ಂಡ ಆಂಡ್ ಇಜ್ಜಿಂಡ ದಿನಾಲ ಬೆಚ್ಚ ಮಲ್ತ್ಂಡ ಫ್ರಿಡ್ಜ್ ಡ್ ದಾಲ ದೀವೊಡುಂದು ಇಜ್ಜಿ. ತೂಲೆ ನಿಕ್ಲೆ ಕೊಟ್ಟಿಗೆ ರೆಡಿ ಆತುಂಡು. ಕೊಟ್ಟಿಗೆ ಮಾತ್ರ ಈ ಸಲ ಮಸ್ತ್ ಲಾಯ್ಕ್ ಆದಿತ್ತುಂಡು ಮಸ್ತ್ ಸಾಫ್ಟ್ ಆದಿತ್ತುಂಡು. ಅಂಚನೆ ಮೂಲು ಮಾಮಿಲ ಗಂಜಿ ಉನೊಂದುಲ್ಲೆರ್ ಆರೆಗ್ ಗ್ಯಾಸ್ಟ್ರಿಕ್ ಆಪುನ ಆವೊಂದಿಪ್ಪುಂಡು ಅಂಚಾದ್ ಗಡಿ ಗಡಿ ಉನೊಂದಿಪ್ಪುವೆರ್ ಆರ್. ಅಂಚನೆ ಅಂಚಿಲ ಯಾನ್ಲ ಅಂಚಿಲ ಅಂಚೆ ಬತ್ತುಂಡ ಪಾತೆರ್ನು ಜಾಸ್ತಿ ಎಂಡಲ ಪಾತೆರ್ವೆ ಜಾಸ್ತಿ. ಬೊಕ ಎನನ್ ಆಂಟಿ ಆಂಟಿ ಇಂದ್ ಲೆಪ್ಪುನು ಐಕ್ ಆಯೆ ನೆರ್ಪುನು ಈ ಎನನ್ ಅಜ್ಜಿ ಇಂದ್ ಲೆಪ್ಪೊಡು ಆಂಟಿ ಇಂದ್ ಲೆಪ್ಪೆರೆ ಬಲ್ಲಿಂದ್. ಮೂಲು ಆಯನ ಅಮ್ಮ ಪೊರ್ಲಾತೆರ್ಗೆ ಇನಿ ನೈಟಿ ಪೂರ ಪಾಡ್ದ್ ಐನ್ ಪನೊಂದಿತ್ತೆ. ಬೊಕ ಅಮ್ಮ ಪೊರ್ಲಾತೆರ್ ಬೊಕ ಈರ್ಲ ಪೊರ್ಲಾತೆರ್ ಇಂದ್ ಪನೊಂದಿತ್ತೆ. ಆಯೆ ಪಾತೆರ್ನೈಟ್ ಮಸ್ತ್ ಹುಷಾರ್ ಒಂಜಿ ಗಳಿಗೆ ಮೈಪಂದೆ ಕುಲ್ಲುದು ದಾದಾಂಡಲ ಪಾತೆರೊಂದು ಇತ್ತೆ ಆಯೆ. ಚಿಕನ್ ಇಜ್ಜೆಲ್ಲ ಕಟ್ಟದ ಕೊರಿ ಆಯ್ತ ಕಬಾಬ್ ಮನ್ಪೆರೆ ಆಪುಜಿ ಸುಕ್ಕ ಮಾತ್ರ ಸುಕ್ಕಲ ಸಾರ್ಲ. ಆವು ಮನ್ಪುಗ ಆ ಮಡ ಪನ್ಪ ಹೇಳ್ತೀಯಾ ಅವು ಚಿಕನ್ ಆಪುಜಿ ಅಂಗಡಿದ ಚಿಕನ್ ಆವೊಡು ದುಬಾರಿಯರ ನಲ್ಲ ದಿನ ಏತುಂಡು ನನ್ನಲ ಏತು ವೀಡಿಯೋ ಬಾಕಿ ಮೂಜಿ ದಿನ ಆಂಡ್ ಯಾನ್ ಪಾಡಂದೆ. ಬಡ ಒಂದಿತ್ತುಂಡು. ಓಕೆ, ಇನ್ನಿತ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆಪುಂಡು ನೆನ್ವೆ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ವಿಡಿಯೋ ಚೂರು ಲೇಟ್ ಲೇಟ್ ಬರ್ಪುಂಡು ದಯಮಲ್ತ್ ಇರ್ಲ ಬೇಜಾರ್ ಮಲ್ಪೊಡ್ಚಿ ಎನ್ನ ಬಂಗ ನಿಕ್ಲೆಗ್ ಗೊತ್ತಾಪುಂಡು ನೆನ್ವೆ. ಓಕೆ ಅಪ್ಪ, ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಿನಟ್ಟ ಮಾತೆರ್ಲ ಖುಷಿ ಆದಿಪ್ಲೆ ಮಾತೆರ್ಲ ಖುಷಿ ದೀವೊನ್ಲೆ. ಜೈ ರಾಧೆ ಕೃಷ್ಣ.